ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ ಶೀಲಾ ಕುಂದರ್ ಇತ ವಾರ್ತೆ ದೇವರ ಸ್ವತಂತ್ರ ಬಳಕೆದಾರರನ್ನ ಜಾಗತಿಕ ಡಾಟಾಬೇಸ್ ಆದಪ್ಪನ ನಂಬಿಯೋ 2025ನೇ ಸಾಲದ ಲೋಕದ ಭಾರಿ ರಕ್ಷಣೆದ ನಗರಲೆನ ಪಟ್ಟಿನ ಬಿಡುಗಡೆ ಮಲ್ದಂಡ ಈ ಪಟ್ಟಿಡ್ 393 ನಗರ ಇತ್ತದ ಐಟ್ ಭಾರತದ 23 ನಗರ ಇತ್ತದ ಕುಡ್ಲ ನಗರಗೂ 49ನೇ ಸ್ಥಾನ ವೈದಂಡ ಸ್ವತಂತ್ರ ಬಳಕೆದಾರರನ್ನ ಜಾಗತಿಕ ಡಾಟಾಬೇಸ್ ಆದಪ್ಪನ ನಂಬಿಯೋ 2025ನೇ ಸಾಲದ ಲೋಕದ ಭಾರಿ ರಕ್ಷಣೆದ ನಗರಲೆನ ಪಟ್ಟಿನ ಬಿಡುಗಡೆ ಮಲ್ದಂಡ ಈ ಪಟ್ಟಿಡ್ 393 ನಗರ ಇತ್ತದ ಐಟ್ ಭಾರತದ 23 ನಗರ ಇತ್ತದ ಕುಡ್ಲ ನಗರಗೂ 49ನೇ ಸ್ಥಾನ ಬೈದಣೊಂದು ದೇಶದ ಮಿತ್ತ ಮಟ್ಟದ ಸ್ಥಾನ ಆದುಂಡು ಕಮ್ಮಿ ಅಪರಾಧ ಪ್ರಮಾಣ ಬೊಕ ಬಲವಾಯಿನ ನಾಗರಿಕ ಮೂಲ ಸೌಕರ್ಯಗಾದ ಕುಡ್ಲ ಮೆಚ್ಚುಗೆ ಪಡೆತಂಡು ಜಾಗತಿಕವಾದ 74 ಸುರಕ್ಷತಾ ಸೂಚ್ಯಂಕ ಮಾರ್ಕ್ಲನ ಒಟ್ಟುಗೂ ಕುಡ್ಲ 49ನೇ ಸಾಲ್ಡುಂಡು ವಡೋದರ ಅಹಮದಾಬಾದ್ ಬೊಕ ಸೂರತ್ ಪನ್ಪನ ಮೂಜಿನಗರಲು ಕ್ರಮವಾದ 52 52 ಬೊಕ 55 ಆಚೆ ಮಾರ್ಗದ ಒಟ್ಟುಗೂ 5 ಬೊಕ್ಕದ ಸ್ಥಾನಡುಂಡು ನೋಯ್ಡಾ ಗಾಜಿಯಾಬಾದ್ ಬೊಕ ಡಿಲ್ಲಿ ಭಾರತದ ಭಾರಿ ರಕ್ಷಣೆ ಇಜ್ಜಾಂದಿನ ನಗರಲೆನ ಪಟ್ಟಿಡ್ ಸೇರ್ದಂಡು ಇಸೇ ಸಾದು ಪಂಜೋಲನ ರಕ್ಷಣೆಡ್ ಭಾರಿ ಅಕೇರಿದ ಸ್ಥಾನ ಪಡಿತಂಡು ಪುತ್ತೂರುದ ಕೆದಂಬಾಡಿಡುಪ್ಪುನ ಸಮಗ್ರ ಘನತ್ಯಾಜ್ಯ ನಿರ್ವಹಣಾ ಕೇಂದ್ರದ ನಿಲೆಟ್ ಕಾಲಕಾಲಗೂ ಗ್ರಾಮ ಪಂಚಾಯತ್ ಲೆಡ್ದು ನುಂಗೆಲ್ ಕಜವನ್ನು ಒಟ್ಟು ಮಲ್ಪಂದಿನ ಕಾರಣ ಒಂದುಪ್ಪುನ ಸಮಸ್ಯೆ ಬಗೆಟ್ಟು ಪೆಂದೊನ್ನ ಉದ್ದೇಶಡು ಬುಧಾರ ಪಂಚಾಯತ್ ಜನಪ್ರತಿನಿಧುಲು ಅಧಿಕಾರುಲು MRF ಘಟಕಗೂ ಪೋದು ಪಿಂದೊಂದೇರ ಪುತ್ತೂರು ಸುಳ್ಯ ಬೊಕ ಕಡಬ ತಾಲೂಕ್ಲೆನ ಸುತ್ತುಡುಪುನ ಅಶ್ವತಿನ್ಮ ಗ್ರಾಮ ಪಂಚಾಯತ್ಲೆನ ಘನ ತ್ಯಾಜ್ಯ ನಿರ್ವಹಣಾ ಘಟಕಲೆಡ್ದು ನುಂಗೇಲ್ ಕಜವನ್ನು ಒಟ್ಟು ಮಲ್ತೊಂದುಪ್ಪುನ ಕೆದಂಬಾಡಿಡುಪ್ಪುನ ಸಮಗ್ರ ಘನ ತ್ಯಾಜ್ಯ ನಿರ್ವಹಣಾ ಕೇಂದ್ರದ ನಿಲೆಟ್ ಕಾಲಕಾಲಗೂ ಗ್ರಾಮ ಪಂಚಾಯತ್ ಲೆಡ್ದು ನುಂಗೇಲ್ ಕಜವನ್ನು ಒಟ್ಟು ಮಲ್ಪಂದಿನೆಡ್ದ ಅವರ ಆವೊಂದುಪ್ಪುನ ಸಮಸ್ಯೆ ಬಗೆಟ್ಟು ಪಿಂದೊನ್ನ ಉದ್ದೇಶಡು ಬುಧಾರ MRF ಘಟಕಗೂ ಪೋದು ಸಂಗತಿ ಪಿಂದೊಂದೆರ ಕೆದಂಬಾಡಿ ಗ್ರಾಮ ಪಂಚಾಯತ್ ಗುರ್ಕಾಡ್ದಿ ಸುಜಾತ ಒತ್ತು ಗುರ್ಕಾಡ್ದಿ ಜಯಲಕ್ಷ್ಮಿ ಸದಸ್ಯರ ರತನ್ ಕುಮಾರ್ ಕೃಷ್ಣಕುಮಾರ್ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಅಜಿತ್ ಕುಮಾರ್ ಗ್ರಾಮ ಪಂಚಾಯತ್ ಕೆಲಸದ ಕ್ಲುಬಕ ಬಿಜೆಪಿ ಕೆದಂಬಾಡಿ ಶಕ್ತಿ ಕೇಂದ್ರದ ಗುರ್ಕಾರ್ಯರು ಶರತ್ ಕುಮಾರ್ MRF ಘಟಕದ ಮ್ಯಾನೇಜರ್ ಪ್ರಶಾಂತ್ ಕಾರ್ಯಾಚರಣೆ ಬಗೆಟ್ ಮಾಹಿತಿ ಕೊರಿಯರು ಇತ್ತೆ ಈ ಘಟಕಗೂ ಅಗತ್ಯ ಒಪ್ಪುನ ಘನ ತ್ಯಾಜ್ಯ ಸಂಗ್ರಹಣೆದ ಗಾಡಿ ಬೊಕ ಕರೆಂಟ್ ಒದಗಾವನ ಸಮಸ್ಯೆ ದೂರ ಮಲ್ಪುನ ದಿಟ್ಟಿಡ್ ತುರ್ತು ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುನೊಂದು ತೆರಿಪಾದೆರ ಪರಿಶಿಷ್ಟ ಜಾತಿ ಬೊಕ್ಕ ವರ್ಗದಕ್ಲನ ಕುಂದು ಕೊರತಲೆನ ಸಭೆ BC ರೋಡ್ದ SGSY ಸಭಾಂಗಣೋಡ್ ನಡತಂಡ ಬಂಟ್ವಾಳ ತಹಸೀಲ್ದಾರ್ ಅರ್ಚನಾ ಭಟ್ ಗುರುಕಾರ್ಮೆ ವಹಿಸ್ತಿದ್ದೇರ ಬಂಟ್ವಾಳ ತಹಸೀಲ್ದಾರ್ ಅರ್ಚನಾ ಭಟ್ ಗುರುಕಾರ್ಮೆಡ್ ಬಂಟ್ವಾಳ ತಾಲೂಕದ ಪರಿಶಿಷ್ಟ ಜಾತಿ ಬೊಕ್ಕ ವರ್ಗದಕ್ಲನ ಕುಂದು ಕೊರತೆ ಬಗೆಟ್ BC ರೋಡ್ದ SGSY ಸಭಾಂಗಣೋಡು ಸಭೆ ಅಟಣೆ ಮಲ್ತದಿತ್ತೆರ ಪರಿಶಿಷ್ಟ ಜಾತಿ ಬೊಕ್ಕ ವರ್ಗದ ಸಮುದಾಯದ ಬುಲಿಚಿಲ್ಗ ನಯಾ ಪೈಸೆ ಅನುದಾನ ಕೊಡ್ತಜಿಂದ ಗಂಗಾಧರ ಪನ್ಪನರ್ ಸಭೆಟು ದೂರಿಯರ ನೇತ್ರಾವತಿ ಸುದೆಭಾಗದ ಪುರಸಭಾ ಸುತ್ತಡು ವಾಸ ಮಲ್ತೊಂದುಪ್ಪುನ ಎಂಕ್ಲೆಗ್ ಏಪಲ ಪರ್ಪುನ ನೀಡಿದ ಸಮಸ್ಯೆ ಮುಗಿಯುಜಿ ಕಮ್ಮಿ ಅಂಡಲ ನೀರು ಒದಗಾರ ಅಧಿಕಾರಲೆಡ್ದು ಸಾಧ್ಯ ಪೂಜಿ ಪಂಡದಾಂಡ ಕುಂದು ಕೊರತಲೆನ ಸಭೆ ನಡಪವನ ಅಗತ್ಯ ಅಂಡಲದಾನೆಂದು ಪ್ರಶ್ನೆ ಮಲ್ತೆರ ಗಂಗಾಧರ್ ಸ್ವರಲಕ್ಕಾದ ಜೋರುಡು ಪಾತೆರ್ನಾಗ ತಹಸೀಲ್ದಾರ್ ಅರ್ಚನಾ ಭಟ್ ಒಂತೆ ಮೆಲ್ಲ ಪಾತಿರ್ಲೆಂದು ಪಂಡ್ಯರು ಎನ್ನ ಸ್ವರನೆ ಅಂಚನೆ ಮಲ್ಲೆಂದು ಉತ್ತರ ಕೊರ್ನಾಗ ಅರಿಗೆ ಛಾಯ ಕೊರ್ಲೆಂದು ತಹಸೀಲ್ದಾರ್ ಕೆಲಸದಕ್ಲೆ ಪಂತಿರು ಅಪಗ ಗಂಗಾಧರ್ ಎವ್ರಡಿ ಪಾತಿರ್ದು ಎಂಗ್ ಛಾಯ ಬಿಡ್ಚಿ ಯಾನ ಚಾಪರಿಯರ ಮೀಟಿಂಗ್ ಬೈದಿಜಿ ಎಂಗ್ಲನ ಸಮಸ್ಯೆ ಸುರು ಪರಿಹಾರ ಅವಡು ಇಜ್ಜಂಡ ಮೀಟಿಂಗ್ ಬಿಲೆ ಇಜ್ಜೆಂದಾರು ಸಭೆಟ್ಟು ಪ್ರಸ್ತಾಪ ಮಲ್ತೆರ ಸಮುದಾಯದ ಅಭಿವೃದ್ಧಿಗಾದ ಶಾಸಕರ ಕೊರ್ನ ಅನುದಾನನು ಅಧಿಕಾರುಗಳ ಸಂದೇಗ್ಲೆಗ್ ಅನ್ಯಾಯ ಮಲ್ದಿರಂದು ವಿಶ್ವನಾಥ ದೂರಿಯರ
ಪರಿಶಿಷ್ಟ ಜಾತಿ ಬೊಕ್ಕ ವರ್ಗದಕ್ಲೆಗ್ ದೆತ್ತದಿನ DC ಮನ್ನ ಜಾಗಿನ ಕೊರಿಯರ ಎಸಿ ಆದೇಶ ಮಲ್ತನರ ಬಂಟ್ವಾಳ ತಹಸೀಲ್ದಾರ್ ಅರ್ಚನಾ ಭಟ್ ಕೊರೊಂದಿಜ್ಜರು ದಾಯಂದು ಸಭೆಟ್ ಸೇಸಪ್ಪ ಬೆದ್ರಕಾಡ್ ಆರೋಪ ಮಲ್ಪನಾಗ ಒಂತೆ ಪೊರ್ತು ತಹಸೀಲ್ದಾರ್ ಬೊಕ್ಕ ಸೇಸಪ್ಪ ಬೆದ್ರಕಾಡ್ರನ್ನ ನಡುಟು ಓದಂಟು ನಡತಂಡ. ಒಂಜಿ ಕಾಲುಡು ಅಟಿಲ್ಕೊಣೆನೆ ಮರ್ದದ ಆಲಯಾದಿತ್ತಂಡ ಆಂಡ ಇತ್ತೆ ಮರ್ದದ ಆಲಯನೇ ನಂಬುನ ಹಾಳು ಸ್ಥಿತಿಗತಿ ಬೈದನಂದ ಕೊಂಡೆವೂರು ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಪಂತೆರ ಆಟಿ 18 ಪೋಪುನಾನಿ ಕೊಂಡೆವೂರುಡು ಮರ್ದದ ಗಂಜಿಪಟ್ಟದ 6 ಪಾತೆರಿಯರ. ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕದ ಉಪ್ಪಳ ಕೊಂಡೇವೂರು ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಮಟುಟು ಆಟಿ 18 ಪೋಪುನಾನಿ ಮರ್ದದ ಗಂಜಿಪಟ್ಟುನ ಕಾರ್ಯಕ್ರಮ ನಡತಂಡ. ಕೊಂಡೇವೂರು ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಪೀಠದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಈ ಪೊರ್ತುಡು ಪಾತಿರ್ದು ಒಂಜಿ ಕಾಲುಡು ಅಟಿಲುಕೊಂಡೆನೆ ಮರ್ದದಾಲಯ ಆದಿತ್ತಂಡ ಆಂಡ ಇತ್ತದ ದಿನಟು ನಮ್ಮ ತೆನಸು ಕ್ರಮತ ಕಾರಣೋಡ್ದಾದ್ರ ಮರ್ದದಾಲಯನೇ ನಂಬುವನ್ನ ಹಾಳು ಸ್ಥಿತಿಗತಿ ಬೈದನಂದು ಬೇಜಾರು ತಿರಿಪಾಯಿರ. ಡಾಕ್ಟರ್ ರಾಧಾಕೃಷ್ಣ ಬಂದಿಯೋಡು ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು ಶ್ರೀಮಠದ ಆರೋಗ್ಯ ಯೋಜನೆದಡಿಟ ನಡೆತೊಂದುಪ್ಪುನ ಈ ಕಾರ್ಯಕ್ರಮದ ತಿಳುವಳಿಕೆ ನನ್ನಲಾತ ಜನಕ್ಕೂ ಮುಟ್ಟುದು ಎಡ್ಡೆ ಆರೋಗ್ಯ ಎತ್ತಿನ ಕ್ಲೌಡೊಂದು ಪಂಡೆರ. ವೈದ್ಯಕೀಯ ಕ್ಷೇತ್ರಡು ಭಾರಿ ಸೇವೆ ಸಂದಾದ ಪಾಕ ಪ್ರಶಸ್ತಿಯನ್ನು ಪಡೆಯಿನ ತ್ರಿಶೂರದ MD ಸೀತಾರಾಮ ಆಯುರ್ವೇದಿಕ್ ಸ್ಪೆಷಾಲಿಟಿ ಆಸ್ಪತ್ರೆದ ನಿರ್ವಾಹಕ ನಿರ್ದೇಶಕರ ಡಾಕ್ಟರ್ D ರಾಮನಾಥನ್ ರೇಗ ಸ್ವಾಮೀಜಿ ಆಯುಷ್ಟ್ರಿ 2025 ಪನ್ಪುನ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತೆರ. ಕೇರಳದ ಪುದರ್ಪೊಯಿ ಮರ್ದದ ಪಂಡಿತರ ಬೇತೆ ಬೇತೆ ಬಗೆತ ಇರೆ ದೈ ಬೂರುಲೆನ್ನು ಗಳಿಸದು ಮರ್ದದ ಗಂಜಿ ಬೇತೆ ಬೇತೆ ಕಜಿಪು ತಯಾರು ಮಲ್ತದಿತ್ತದ ಎಂದೇನು ಯೋಗಾಶ್ರಮಗು ಬತ್ತಿನ 2,000 ಹೆಚ್ಚು ಜನಕ್ಕೂ ಬಲಸಿಯರ. ಕಾಸರಗೋಡು ಲೋಕಸಭಾ ಸದಸ್ಯರ ರಾಜಮೋಹನ್ ಉಣ್ಣಿತಾನ್, ತಲಪಾಡಿ ಶಾರದಾ ಆಯುರ್ವೇದ ಕಾಲೇಜ್ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಸಂದೀಪ್ ಬೇಕಲ್, ದುಂಬುದ ವಿಧಾನ ಪರಿಷತ್ ಸದಸ್ಯರ ಮೋನಪ್ಪ ಭಂಡಾರಿ, ಬಿಜೆಪಿ ನಾಯಕರ ರವೀಶ್ ತಂತ್ರೆ ಕುಂಟಾರ್, ಡಾಕ್ಟರ್ ಸುಮಲತಾ ರಾಧಾಕೃಷ್ಣನ್, ಮಧ್ಯಪ್ರದೇಶದ ವಿನಯ ಸಾಗರ್, ಊರುದ ಪಂಡಿತರ TT ಅರವಿಂದಾಕ್ಷನ್, ವೈದ್ಯರು ಪೈವಳಿಕೆದ ಮೆಡಿಕಲ್ ಆಫೀಸರ್ ಡಾಕ್ಟರ್ ಗಣೇಶ್ ಕುಮಾರ್ ಈ ಪೊರ್ತುಡಿಕ್ತರ. ತಾನು ಕಲ್ತೊಂದಿತ್ತಿನ ಸೆಂಟ್ ಅಲೋಷಿಯಸ್ ಕಾಲೇಜಿದ ಬಿರಿಸಾಯಿ ಎಜ್ಜಂಡ ಸಾಧನೆ ಮಲ್ಪರೆ ಸಾಧ್ಯ ಇಜ್ಜಂಡು ಭರತನಾಟ್ಯಡು ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ದಾಖಲೆ ಮಲ್ತಿನ ರೆಮೋನಾ ಪಿರೇರಾ ಪಂತೆರ. ಒಡಿಪು ಜಿಲ್ಲೆದ ಉದ್ಯಾವರಡು ನಡೆದಿನ ಮೆಚ್ಚಿಗೆದ ಮರ್ಯಾದೆಲೆಸಿಡ 6 ಪಾತಿರಿಯರ. ಬುಡಂದೆ ಕುಡ್ಲಡ್ 140 ಗಂಟೆ ಕಾಲ ಭರತನಾಟ್ಯ ಪ್ರದರ್ಶನ ಮಲ್ತದ ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ಇತಿಹಾಸಗೂ ಸಂದಿನ ದಾಖಲೆ ಮಲ್ತಿನ ಕುಮಾರಿ ರೆಮೋನಾ ಈವೆಟ್ ಪಿರೇರಾ ಮೇರೆಗೆ ಒಡಿಪು ಜಿಲ್ಲೆ ಉದ್ಯಾವರದ ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ ಇಂಗ್ರೇಜಿ ಕೈತಲ್ದ ಸಭಾಂಗಣಡು ಮೆಚ್ಚಿಗೆದ ಮರ್ಯಾದೆ ಸಂದೈತ ಮಲ್ತೆರ. ನಿರಂತರ ಉದ್ಯಾವರ ದುಂಬಾಳ್ತೆಡ ಲಯನ್ಸ್ ಕ್ಲಬ್ ಉದ್ಯಾವರ ಸನ್ಶೈನ್ ಜತೆ ಸಿರಿಗೆಡ್ದಿವನ್ನ ಮೆಚ್ಚಿಗೆದ ಲೇಸಿಡ ರೆಮೋನಾ ಐತಿಹಾಸಿಕ ದಾಖಲೆಯನ್ನು ಮೆಚ್ಚಿದ ಸಮ್ಮಾನದ ಮರ್ಯಾದೆ ಮಂತೆರ. ಈ ಪುರ್ತುಡು ರೆಮೋನಾ ಪಾತ್ರೆಡ್ದ 140 ಗಂಟೆಲನ ದಾಖಲೆ ಸತ್ಸಾವನವು ಎನ್ನ ಕಾಲೇಜ್ ಸೈಂಟ್ ಅಲೋಷಿಯಸ್ದ ಶರ್ತದಾಂತಿನ ಬಿರಿಸಾಯ ಎಜ್ಜಂದೆ ಸಾಧ್ಯ ಆತ್ವಂದು ಒಂಜಿ ಕ್ಷಣಲ ಪೋಡಿಗೆ ಎಜ್ಜಂದೆ ಎನ್ನುಟ್ಟುಗಿತ್ತಿನ ಎನ್ನ ಗುರುಕ್ಲೆಗೆ ಸೊಲ್ಮೆ ತಿರಿಪಾವೆಂದು ಪಂಡಿರ. ಒಡಿಪುದ ಬಿಷಪರ ಡಾಕ್ಟರ್ ಜೆರಾಲ್ಡ್ ಐಸಕ್ ಲೋಬೋ, ಸೈಂಟ್ ಅಲೋಷಿಯಸ್ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಡಾಕ್ಟರ್ ರೊನಾಲ್ಡ್ ನಜರತ್, ಲಯನ್ಸ್ ಜಿಲ್ಲಾ ಗವರ್ನರ್ ಸಪ್ನಾ ಸುರೇಶ್, ತೊಟ್ಟಂ ಸೈಂಟ್ ಆನ್ಸ್ ಚರ್ಚ್ ಪ್ಯಾರಿಸ್ದ ಧರ್ಮಗುರು ಡೆನ್ನಿಸ್ ಡೇಸಾ, ಧರ್ಮಗುರು ರೊನಾಲ್ಡ್ ಅಲ್ಮೇಡಾ, ಗೀತಾಂಜಲಿ ಸುವರ್ಣ, ರಾಷ್ಟ್ರೀಯ ಮಹಿಳಾ ಬಿಲ್ಲವ ಸಂಘದ ಗುರ್ಕಾರ್ಯರ್ವಕ ನಾಯಕರಾಯಿನ ವಿಲ್ಸನ್ ಫೆರ್ನಾಂಡಿಸ್ ಲಿಸ್ಟ್ ಪಾಲ್ದೆತುಂಡೆರ. Thank you very much. College looked after that, and Ronald sir, I used to go near him every day, and I used to be like, sir, this and all is there. He was like, Ramona, don't worry about it. We will take care about it. Why are you worried? You just focus on your dance, focus on your health. So I am grateful to St. Aloysius Deemed University
and I am a proud Leo member. Leo, those who don't know, it's a group of young youths of Lions Club, and I'm a proud Leo member. And finally, I would love to thank every single ನಮ್ಮ ತುಳುನಾಡಿನ ಜನಗಳೇನು ಯಾನ ಧನ್ಯವಾದ ಕೊಡೋದಿಲ್ಲ ಯಾಕಂಡ ಇದು ರೆಕಾರ್ಡ್ ವೆನ್ ಐ ವಾಸ್ ಡೂಯಿಂಗ್ ದಿಸ್ ರೆಕಾರ್ಡ್ ಮಾತೆಲ್ಲ ಅಲ್ಪ ಬಂದಿದ್ದೆ ಆ್ಯಂಡ್ ಸ್ಪೆಷಲಿ ಬಿಷಪ್ಸ್ ಪ್ರೀಸ್ಟ್ಸ್ MLA ಮಿನಿಸ್ಟರ್ಸ್ ಮಾತೆಲ್ಲ ಬಂದಿದ್ದೆ ಬಟ್ ನಾಟ್ ವಿತ್ their social position. They came as a pure art lover. ನಾಟಕೊಡು ಗೆಂದುವೆರು ಅಂಡ ಬದುಕದ ನಾಟಕೊಡು ಗೆಂದೊಡು ತಂತ್ರಜ್ಞಾನಗೆ ಏತ್ ಅಂಟದನ ಆತೆ ಅಪಾಯ ಉಂಡೊಂದು ತೆರೆದು ಜೋಕೆಡು ಬದುಕು ಮಲ್ಪಡೊಂದು ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಪಂತೆರ ಒಡಿಯೂರುಡು ಆರು ಕಾಲೇಜು ಬರವು ಕಲ್ಪನಕ್ಲ ಕೆನ್ಯ ನಾಟಕ ಪಂಥ ಉದಿಪನ ಮಲ್ತದ ಪಾತಿರಿಯರು ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನಡು ಒಡಿಯೂರು ಸ್ವಾಮೀಜಿಲನ ಜನ್ಮದಿನೋತ್ಸವ ಗ್ರಾಮೋತ್ಸವ ಸಮಿತಿದ ನೆಲೆಟ್ ಅಂತರ ಕಾಲೇಜು ಬರವು ಕಲ್ಪನೆಕ್ಲಗಾದ ಕಿನ್ಯ ನಾಟಕ ಪಂಥ ಬುಧಾರ ನಡತಂಡ ಉದಿಪನ ಲೇಸಡು ಕದರ ನವನೀತ ಶೆಟ್ಟಿ ಎತ್ಕೊಂದು ಸುರುತ ಪಾತಿರ ಪಂಡದ ವರ್ತಮಾನದ ತಳ್ಳನಗಳು ಪಂಪನ ಇಸೆಯ ದುಂಬುದಿ ಒಂದು ಒಟ್ಟು ಪದ್ರಾಡ ನಾಟಕ ನಡಪರೆ ಉಂಡು ಪ್ರತಿಯೊಂದು ಕಾಲೇಜಿದಕ್ಲೆಗ ನಾಟಕ ಪ್ರದರ್ಶನಗೂ 15 ನಿಮಿಷ ಅವಕಾಶ ಕೊಡ್ತೊಂದು ಪಂಡ್ಯರ ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಅಂತರ ಕಾಲೇಜು ವಿದ್ಯಾರ್ಥಿಲನ ಕಿನ್ಯ ನಾಟಕ ಪಂಥ ಉದಿಪನ ಮಲ್ತದ ಎಡ್ಡೆಪ್ಪು ಬಯಕಿಯರ ನಾಟಕಡು ವಿಜಯ ಅವರು ಆಂಡ ಬದುಕದ ನಾಟಕಡು ವಿಜಯ ಅವಡು ಈ ಭೂಮಿಡು ನಮ್ಮ ಮಾತ ಕಲಾವಿದರ ರಂಗಭೂಮಿಡು ಯಕ್ಷಗಾನಡು ಸೂತ್ರಧಾರೆ ಉಳ್ಳೆರ ಯಕ್ಷಗಾನಡು ಭಾಗವತಿರೇ ಸೂತ್ರಧಾರೆ ನಮ್ಮ ಜೀವನದ ನಾಟಕಡು ಭಗವಂತಿಯ ಸೂತ್ರಧಾರೆ ತಂತ್ರಜ್ಞಾನಗೂ ನಮ್ಮ ಏತ್ ಅಂಟದನ ಆತೆ ಅಪಾಯ ಉಂಡು ಜೋಕೆಡ್ ಬದುಕ ಮಲ್ಪಡೊಂದು ಗುರುದೇವಾನಂದ ಸ್ವಾಮೀಜಿ ಪಂಡ್ಯರ ಒಡಿಯೂರು ಸ್ವಾಮೀಜಿಲನ ಜನ್ಮದಿನೋತ್ಸವ ಗ್ರಾಮೋತ್ಸವ ಎದ್ಕೊನ್ನ ಸಮಿತಿದ ಗುರ್ಕಾರ್ಯರು ಸುರೇಶ್ ರೈ ಗುರ್ಕಾರ್ಮೆ ವಹಿಸ್ತಿದ್ದರ ಒಡಿಯೂರು ಸಾಧ್ವಿ ಮಾತಾನಂದ ಪೈ ನಾಟಕ ಪಂಥದ ತೀರ್ಪುಗಾರ್ಯರು ಶಶಿರಾಜ ಕಾವೂರು ಮಂಜುಳಾ ಜನಾರ್ದನ ರಾಘವ ಸುರಿ ಸಮಿತಿಲನ ಕಾರ್ಯ ಗುರ್ಕಾರ್ಯರಾಯನ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಪಣಿಯಡ್ಕ ಲಿಂಗಪ್ಪ ಗೌಡ ಪ್ರಧಾನ ಕಾರ್ಯಂತರ ಯಶವಂತ ವಿಟ್ಲ ಪಣವು ಗುರ್ಕಾರ್ಯರ ಲೋಕನಾಥ್ ಅಜಿ ಶೆಟ್ಟಿ ಉದಿಪನ ಲಿಸ್ಟ್ ಪಾಲ್ದೊಂಡ್ಯರ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲೆಗೆ ಪ್ರತಿ ವರ್ಷ ತುಲಾಭಾರ ಒಂಜೊಂಜಿ ವರ್ಷ ಒಂಜೊಂಜಿ ವಸ್ತುಡು ತುಲಾಭಾರ ಈ ವರ್ಷ ರಜತ ಒಂದು ರಜತ ಸಂಭ್ರಮದ ವರ್ಷಲ ಬೊಳ್ಳಿಡು ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲೇನೆ ತುಲಾಭಾರ ಸೇವೆ ನಡಪಾವುನಂಚಿನ ಒಂಜಿ ಅವಕಾಶ ನಂಗೆ ಆ ಕಾರ್ಯಕ್ರಮದ ಪೂರ್ವಭಾವಿಯಾದ ಕಾಲೇಜು ವಿದ್ಯಾರ್ಥಿಲನ ನಾಟಕ ಪಂಥ ಒಂದು ಕಿರು ನಾಟಕ 15 ನಿಮಿಷದ ಒಂಜಿ ಅವಧಿಡು ಒಂಜಿ ತಂಡದ ಕುಲು ಅಕೆಲ್ನ ಪ್ರಸ್ತುತಿನೇ ಮಲ್ಪುವೆರು ವಿಷಯ ವರ್ತಮಾನದ ತಲ್ಲಣಗಳು ಪಂಡದು ಪೂಜ್ಯ ಒಡಿಯೂರು ಸ್ವಾಮೀಜಿಲು ಅರ್ನ ಪೂರ್ವಾಶ್ರಮಡು ನಾಟಕದ ಅಭಿನಯ ಮಲ್ತಿನ ಅನುಭವ ಇತ್ತಿನಾರಾರು ಸ್ವತಃ ನಾಟಕ ಬರೆತಿನಾರಾರು ಈ ರಾಜಾಂಗಣ ಒಂದು ನಿರ್ಮಾಣ ಆನಗ ಆತ್ರೇಯ ಮಂಟಪ ಈ ಸಭಾಂಗಣ ನಾಟಕ ಯಕ್ಷಗಾನ ಧಾರ್ಮಿಕ ಸಭೆ ಮಾತ ಕಾರ್ಯಕ್ರಮಗಳಿಗೆ ಅನುಕೂಲ ಆಪಿಲೆಕ್ಕ ತೋಜುದು ಬರೋಡು ಪಂಪಿನಂಚಿನ ಕಾರಣಗೆ ಈ ಸಭಾಂಗಣದ ನಿರ್ಮಾಣ ನಾಟಕ ಸ್ಪರ್ಧೆಡಿ ಕೆಲವರು ಮಾತ್ರ ವಿಜಯಿಗಳಾವೇರಿ ಅಂಡ ಬದುಕದ ನಾಟಕೊಡ್ಲ ನಮ್ಮೊಂಜಾತಿ ವಿಜಯಿಗಳಾವಡು ಒಂದು ಗೆಲ್ಮೆ ಐಟ್ಲ ಗೆಲ್ಮೆ ಬರಡು ಒಂದು ಇನ್ಪಿನ ಒಂಜಿ ವಿಷಯ ದುಂಬುದಿ ಒಂದು ರಂಗಭೂಮಿ ಇನ್ಪಿನ ಒಂಜಿ ಶಬ್ದ ಬಾರಿ ಶ್ರೇಷ್ಠವಾಯಿನವು ಈ ರಂಗಕಲೆ ಇನ್ಪಿನವು ಅವಳ ಬಾರಿ ಮುಖ್ಯವಾಯಿನವು ರೂಪಕ ಕಲೆ ಕುಳಿಡು ಮಾತ ಈ ನಾಟಕಲ ಒಂಜಿ ಸೇರಿದುಂಡು ಒಂದು ರಂಗಭೂಮಿಡು ಒಂಜಿ ಸೂತ್ರಧಾರೆ ಎಂದು ಬರ್ಪೆ ಯಕ್ಷಗಾನ ರಂಗೋಡ್ಲ ನಮ್ಗೆ ಒಂಜಿ ಸೂತ್ರಧಾರೆ ಎಂದುಲ್ಲೆ ಏರಂದು ಕೇಳುವರು ಐಟ್ ಹಿಮ್ಮೇಳ ಮುಮ್ಮೇಳ ಅಂದುಂಡು ಐಟ್ ಭಾಗವತರಿಗೆ ರಡ್ಡು ಜವಾಬ್ದಾರಿ ಆ ಹಿಮ್ಮೇಳ ಮುಮ್ಮೇಳನು ಎಂಚ ನಡಪಾವಡಿ ಇಂಪಿನೊಂಜಿ ಚಾತುರುಪು ಭಾಗವತರ ಕೈಟುಪ್ಪುಂಡು ನಮ್ಮ ಜೀವನದ ನಾಟಕೊಡ್ಲ ಭಾಗವತರು ಉಳ್ಳೇರು ಈಗ ಭಗವಂತೆ ಎಂದು ಪುದರ್ ಈ ಸೂತ್ರಧಾರ ನಮ್ಮ ತೂವೊಂದೆತ್ತಿರಂದಾಂಡ ನಮ್ಮ ನಟನೆ ಪೊರ್ಲಾಯರೆ ಸಾಧ್ಯತೆ ಇಜ್ಜಿ ಕಲಾವಿದ ಈ ಕಲೆತ್ತ ಉಡಲೇರಂದು ಕೆಂಡ ಕಲಾವಿದನೇ ಆದುಲ್ಲೆ ಅವು ಅರಳೋಡು ಉಂದಾಂಡ ఆయన మనసు అయితే ఉళయం పోదుపోడు అయితే ఉడలు అవు ఆదుపోడు అప్పగ అవు నిజమైన ಒಂಜಿ ರೂಪಾಯರ ಸಾಧ್ಯತೆ ಉಂಡು ಒಂದು ಐಕ್ ಪಣ್ಣೆ ಸೂಕ್ಷ್ಮತೆನು ಎಂಚ ತೂಡು ಕೌಶಲ್ಯಡ್ದು ತೂಡು
ಅಂಚಿನ ಒಂಜಿ ಪೂರ್ಣತೆಯನ್ನು ಇಟ್ಟುವರೆಗೆ ನಂಗೆ ಸಾಧ್ಯತೆ ಆಪುಂಡು. ಧ್ವನಿ ಬೆಳಕು ಸಂಯೋಜಕರನ ಸಂಘಟನೆ ಉಡುಪಿ ಜಿಲ್ಲೆದ 14ನೇ ವರ್ಷದ ಮಹಾಸಭೆ ಬೊಕ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ಉಡುಪುದ ಪುರಭವನಡು ನಡೆತಂಡು. ಉಡುಪುದ ಪುರಭವನಡು ಧ್ವನಿ ಬೆಳಕು ಸಂಯೋಜಕರನ ಸಂಘಟನೆ ಉಡುಪಿ ಜಿಲ್ಲೆದ 14ನೇ ವರ್ಷದ ಮಹಾಸಭೆ ಬೊಕ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ನಡಪಾಯಿರ. ಹಿರಿಯ ಸದಸ್ಯರಿಗೆ ಸಮ್ಮಾನದ ಮರ್ಯಾದೆ ಬೊಕ ವಲಯದ ಹೊಸ ಪದಾಧಿಕಾರಿಗೆ ಮೆಚ್ಚುಗೆ ಅಧಿಕಾರ ಬುಡ್ದುಕೊರ್ಪುನ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮ ನಡೆತಂಡು. ಸಂಘದ ಬುಲಿಚಿಲ್ ಬಗೆಟ್ ಚರ್ಚೆ ಮಾಡ್ತೇರ. ಧ್ವನಿ ಬೆಳಕು ಸಂಯೋಜಕರನ ಸಂಘಟನೆ ಉಡುಪಿ ಜಿಲ್ಲೆದ ಗುರ್ಕಾರ್ಯರು ಧರ್ಮರಾಜ್ ಕುಮಾರ್ ಕಾರ್ಲ ಮರ್ಯಾದೆ ಗುರ್ಕಾರ್ಯರು ಒತ್ತು ಗುರ್ಕಾರ್ಯರು ಸೇರಿನಂಚ ಪದಾಧಿಕಾರುಲು ಬೊಕ ಸದಸ್ಯರು ಸಭೆಟ್ ಪಾಲ್ದೆತ್ತುಂಡೆರ. ಚರ್ಚೆ ಇರುತ್ತೆ, ಪೂರ್ವಭಾವಿ ಸಭೆ ಇರುತ್ತೆ, ಅದರಲ್ಲಿ ಪ್ರಮುಖರೆಲ್ಲ ಬಂದು ಚರ್ಚೆ ಮಾಡ್ತೇವೆ. ಆನಂತರ ಮಹಾಸಭೆಗೆ ಏನು ಬೇಕು ಅದನ್ನು ನಾವೆಲ್ಲ ಮಾಡ್ತೇವೆ. ಯಾರು ಅಧ್ಯಕ್ಷರು ಒಬ್ಬರೇ ನಿಂತ್ಕೊಂಡು ಏಕಪಾತ್ರಾಭಿನಯ ಮಾಡೋದಿಲ್ಲ. ಎಲ್ಲ ಸದಸ್ಯರು, ವಲಯದ ಪದಾಧಿಕಾರಿಗಳು, ಜಿಲ್ಲಾ ಪದಾಧಿಕಾರಿಗಳು ಸೇರಿಕೊಂಡೇ ನಿರ್ಣಯ ತಗೊಂಡು ಈ ಮಹಾಸಭೆ ನಡೆಯುತ್ತೆ. ಆದ್ದರಿಂದ ನಾವು ಅವರಿಗೆ ಸಹಕಾರ ಕೊಡುವ, ನಾವು ಅವರಿಗೆ ಕೆಲಸ ಮಾಡಲಿಕ್ಕೆ ಪ್ರೋತ್ಸಾಹ ಕೊಡುವ, ಅದು ಬಿಟ್ಟು ಯಾವತ್ತು ಕಾಡೆಳೆಯುವಂಥ ಕಾರ್ಯಕ್ರಮ ಮಾಡುವ. ಯಾರೇ ಇರಲಿ, ನಾನೇ ಇರಬೇಕಾದ್ರೆ ಸೋಗೆ ಪುರಿಸಿಕ್ ಬೊಕ ಹವಾಮಾನ ಎತ್ವಾಸಿಡ್ದವರ ವರ್ಷೋಗು ಬಜ್ಜೆ ಉತ್ಪತ್ತಿ ಕಮ್ಮಿ ಆವೊಂದು ಪನಗ ಒತ್ತು ಬುಲೆಯಾದ ಎಡ್ಡೆ ಮುಂಚಿ ಬೊಕ ಕಾಪಿ ಬುಲೆ ಮಲ್ಪನ ಬಗೆಟ್ ಧರ್ಮದ ಮಾಹಿತಿ ಶಿಬಿರ ಆಗಸ್ಟ್ 10 ಪುತ್ತೂರು ಮುಕ್ರಂಪಾಡಿ ಸುಭದ್ರ ಸಭಾ ಮಂದಿರಡು ದೀವಂದಿರ. ದಕ್ಷಿಣ ಕನ್ನಡ ಬೊಕ ಕಾಸರಗೋಡು ಜಿಲ್ಲೆನ ಎಡ್ಡೆ ಮಂಜಿ ಬೊಕ ಕಾಫಿ ಬುಲೆಗಾರರನ ಒಕ್ಕೂಟದ ಗುರುಕಾರ್ಯರು ಶಶಿಕುಮಾರ್ ಭಟ್ ಪಡಾರ್ ಸುದ್ದಿಗೊಟ್ಟಡು ಪಾತ್ರದ ಸೋಗೆ ಪುರಿಸಿಕ್ ಬೊಕ ಹವಾಮಾನ ಎತ್ವಾಸಿಡ್ದವರ ವರ್ಷೋಗು ಬಜ್ಜೆ ಬುಲೆ ಕಮ್ಮಿ ಆವೊಂದುಂಡು ಅಂಚಾದ ಬಜ್ಜೆಗೆ ಒತ್ತು ಬುಲೆಯಾದ ಎಡ್ಡೆ ಮುಂಚಿ ಬೊಕ ಕಾಫಿ ಬುಲೆತ ಬಗೆಟ್ ಆಗಸ್ಟ್ 10 ಪುತ್ತೂರು ಮುಕ್ರಂಪಾಡಿದ ಸುಭದ್ರ ಸಭಾ ಮಂದಿರಡು ಧರ್ಮದ ಮಾಹಿತಿ ಶಿಬಿರ ದಿವಂದಾಂದು ಪಂಡಿರ. ಮಾಹಿತಿ ಶಿಬಿರ ಬೊಕ ಸಭೆಯನ್ನು ಒಕ್ಕೂಟ ದಿವಂದುಂಡು ಬಜ್ಜೆಗೆ ಮಂಜಲ್ ಸಿಕ್ಕದ ಉಪದ್ರ ಸೋಗೆ ಪುರಿಸಿಕ್ ನಲ್ಲಿ ತಾಲ್ನಂಚಿನ ಸಮಸ್ಯೆ ಬಜ್ಜೆ ದಿಪ್ಪುನ ಮಡ್ದು ಬಿಡುಪುನ ಎಡೇನ ತೆರಿನ ಕೆಲಸದ ಕುಳಿತಿ ಕಂದಿನ ಇಂಚಿತ್ತಿ ಮಾತ ಸಮಸ್ಯೆಲೆಗೆ ಪರ್ಯಾಯ ಆದ ಎಡ್ಡೆ ಮುಂಚಿ ಬೊಕ್ಕ ಕಾಫಿ ಬುಲೆ ತಂಚಿ ರೈತರ ದಿಟ್ಟಿ ಪಾಡ್ದಿರ. ಆಗಸ್ಟ್ 10 ಕಾಂಡ ಒರ್ಮರೇಕ ಮಾಹಿತಿ ಶಿಬಿರ ಶುರು ಆಪಂಡು ಕ್ಯಾಂಪ್ಕೋ ಗುರ್ಕಾರ್ಯರು ಕಿಶೋರ್ ಕುಮಾರ್ ಕುಡ್ಗಿ ಉದಿಪನ ಮಲ್ಪೆರಂದು ಪಂಡಿರ. ಎಡ್ಡೆ ಮುಂಚಿ ಬೊಕ್ಕ ಕಾಫಿ ಬುಲೆಟ್ ಬುಲೆಚಿಲ್ ಪರ ಬೆನ್ನಿದಾರ ದುಪ್ಪುನ ಅಜಿತ್ ಪ್ರಸಾದ್ ರೈ ಕಂಡನು ಬಿಡದಿ ಬೊಕ್ಕ ಪೆರುವೋಡಿ ನಾರಾಯಣ ಭಟ್ರೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ಪಂಡು ಬೇತೆ ಬೇತೆ ಫಲವಸ್ತುಲಿನ ದೈಕ್ಲನ ಪ್ರದರ್ಶನ ಬೊಕ್ಕ ಮಾರಾಟ ಅಟ್ಟಣೆ ಮಲ್ದನಂದ ಶಶಿಕುಮಾರ ಭಟ್ ಪಡಾರ್ ಪಂಡ್ಯರ. ವಕೀಲರು ಗೋವಿಂದ ಭಟ್ ಬಾಯಾಡಿ, ಅಜಿತ್ ಪ್ರಸಾದ್ ರೈ, ಶೇಡಿಯಪ್ಪು ಜನಾರ್ದನ ಭಟ್, ಒಕ್ಕೂಟದ ಕಾರ್ಯಂತರ ಅಭಿಜಿತ್ ವಿ ಪುತ್ತೂರು ಸುದ್ದಿ ಕೊಟ್ಟೊಡಿದ್ದೇರ. ದಕ್ಷಿಣ ಕನ್ನಡ ಜಿಲ್ಲೆ ಮತ್ತು ಕಾಸರಗೋಡು ಜಿಲ್ಲೆಗಳ ಕಾಳು ಮೆಣಸು ಹಾಗೂ ಕಾಫಿ ಬೆಳೆಗಾರರ ಮಾಹಿತಿ ಶಿಬಿರ ಹಾಗೂ ರೈತರ ಒಂದು ಬೃಹತ್ ಸಮಾವೇಶವನ್ನು ಇದೇ ಬರುವ ಆಗಸ್ಟ್ 10ನೇ ತಾರೀಕು ಅಂದರೆ ನಾಡಿದ್ದ ಆದಿತ್ಯವಾರ ಪುತ್ತೂರಿನ ಸುಭದ್ರ ಕಲಾಮಂದಿರದಲ್ಲಿ ನಾವು ಏರ್ಪಡಿಸಿದ್ದೇವೆ. ಬೆಳಗ್ಗೆ 9:30 ಗಂಟೆಗೆ ಸರಿಯಾಗಿ ಈ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ನಮ್ಮ ರೈತರ ಸಂಸ್ಥೆಯಾದ ಕ್ಯಾಂಪ್ಕೋ ಸಂಸ್ಥೆಯ ಅಧ್ಯಕ್ಷರಾದ ಶ್ರೀ ಕಿಶೋರ್ ಕುಮಾರ್ ಕೊಡ್ಗಿ ಇವರು ಕಾರ್ಯಕ್ರಮವನ್ನು ಉದ್ಘಾಟಿಸಲಿಕ್ಕಿದ್ದಾರೆ. ಅದೇ ರೀತಿ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ಸಹ ಅವರು ವಹಿಸಿಕೊಳ್ಳಲಿಕ್ಕಿದ್ದಾರೆ. ಹಾಗೆ ನಮ್ಮ ಈ ಕಾಫಿ ಬೆಳೆಯ ಬಗ್ಗೆ ಹಾಗೂ ಕಾಳು ಮೆಣಸು ಬೆಳೆಯುವ ಬಗ್ಗೆ ಸಮಗ್ರ ಮಾಹಿತಿಯನ್ನು ನೀಡಲಿಕ್ಕೆ ಸಂಪನ್ಮೂಲ ವ್ಯಕ್ತಿಗಳಾಗಿ ಡಾಕ್ಟರ್ ಶ್ರೀ ವೇಣುಗೋಪಾಲ್ ಸರ್, ಅಖಿಲ ಭಾರತ ಕಾಡು ಮೆಣಸು ಬೆಳೆಗಾರರ ಸಂಘದ ವಿಜ್ಞಾನಿಗಳು, ಇವರು ಕಾಡು ಮೆಣಸು ಬೆಳೆಯುವ ಬಗ್ಗೆ ಸಮಗ್ರ ಮಾಹಿತಿ ಹಾಗೂ ಇದಕ್ಕೆ ನೀಡುವಂತಹ ಪೋಷಕಾಂಶಗಳ ಬಗ್ಗೆ ಮಾಹಿತಿಯನ್ನು ನಮಗೆ ಕೊಡಲಿಕ್ಕಿದ್ದಾರೆ.
ಕುಡ್ಲಾ ಕುಡಿಯಾಲಬೈಲ್ PVS ಕಲಾಕುಂಜದ ಇಸ್ಕಾನ್ ಸಂಸ್ಥೆದ ಶ್ರೀಕೃಷ್ಣ ಬಲರಾಮ ಮಂದಿರಡು ಆಗಸ್ಟ್ 17-14 ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ನಡಪರುಂಡು. ಆಲಿಕ್ಕುಡು ಶಾಸಕರು ವೇದವ್ಯಾಸ ಕಾಮತ್ ಗುರ್ಕಾರ್ಮಿಡ್ ಸಭೆ ನಡಪಾದೆರು. ಅಂತಾರಾಷ್ಟ್ರೀಯ ಶ್ರೀಕೃಷ್ಣ ಪ್ರಜ್ಞಾ ಸಂಸ್ಥೆ ಇಸ್ಕಾನ್ದ ನೆಲೆಟ್ ಕುಡ್ಲ ಕುಡಿಯಾಲಬೈಲ್ PVS ಕಲಾಕುಂಜದ ಶ್ರೀಕೃಷ್ಣ ಬಲರಾಮ ಮಂದಿರಡು ಆಗಸ್ಟ್ 17-14 ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಭಾರಿ ಸಂಭ್ರಮ ನಡಪರುಂಡು. ಆಲೆಕ್ಕುಡು ಅಷ್ಟಮಿದ ಗೆಲ್ಮೆಗಾದ ದುಂಬತ್ತ ಸಭೆನ ಶಾಸಕರು ವೇದವ್ಯಾಸ ಕಾಮತ್ ಗುರ್ಕಾರ್ಮಿಡ್ ನಡಪಾಯಿರು. ಕಾರ್ಯಕ್ರಮ ಪುರ್ಲುಡ್ ನಡಪುಡು ಅಂಚದ ಮಾತೆರ್ಲ ಜೊತೆ ಸೇರುಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಗೆಲ್ಮೆ ಪಡೆಯರೆ ಮಾತೆರ್ನಲ ಸಾಯ ಸಾಕಾರ ಬೂಡೊಂದು ವೇದವ್ಯಾಸ ಡಿ ಕಾಮತ್ಗೆ ನುಂಡೆರ. ಮಾಧ್ಯಮದೊಟ್ಟಿಗೆ ಶಾಸಕರು ಪಾತ್ರದ ಕಲಾಕುಂಜದ ಇಸ್ಕಾನ್ ಮಂದಿರೊಡ್ ನಡಪುನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆಗೆ ಮಾತೆರೆಲ್ಲ ಎತ್ಕೊನ್ವೆ. ಅಷ್ಟಮಿದ ಲೆಕ್ಕುಡು 14 ಶಾರದಾ ವಿದ್ಯಾಲಯದ ಅಂಗಣುಡು ಬೇತೆ ಬೇತೆ ಕಾರ್ಯಕ್ರಮದಿ ಒಂದುಂಡು ಬೇತೆ ಬೇತೆ ಸಂಸ್ಥೆದಕ್ಲು ತರಾವರಿ ಉತ್ಪತ್ತಿನ ಸಮರ್ಪಣೆ ಮಲ್ಪನ ಹೊಸ ಕಾರ್ಯಕ್ರಮ ಉಂಡೊಂದು ಪಂಡಿರ. ಜೋಕ್ಲಿಗೆ ಸಂಗೀತ, ಹಾಡುಗಾರಿಕೆ, ಕಲೆ, ಸಂಗೀತ, ಸಾಹಿತ್ಯ, ಭರತನಾಟ್ಯ, ಶ್ಲೋಕ ಪಠನ ಇಂಚ ಪಂತೊಲೆ ನಡಪಾದ ಇನಾಮ್ ಕುರ್ಕೊಂಡು ರಾತ್ರಿ ವಿಶೇಷ ಪೂಜೆ, ಭಜನೆ, ಸಂಕೀರ್ತನೆ, ಮಹಾಮಂಗಳಾರತಿ ಆದ ಪ್ರಸಾದ ಪಟ್ಟಣೊಂದು ವೇದವ್ಯಾಸ ಡಿ ಕಾಮತ್ ಪಂಡಿರ. ಇಸ್ಕಾನ್ ಮಂಗಳೂರಿನ ವತಿಯಿಂದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ 2025 ಬಹಳ ಯಶಸ್ವಿಯಾದಂಥ ಕಾರ್ಯಕ್ರಮ ಮಂಗಳೂರಿನಲ್ಲಿ ಆಗಸ್ಟ್ 15 ಮತ್ತು 16ನೇ ತಾರೀಕು ನಡೆಯಲಿಕ್ಕಿದೆ. ಮಂಗಳೂರಿನ ಜನತೆಗೆ ನಾನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದಂಥ ಆಮಂತ್ರಣವನ್ನು ಕೊಡಲಿಕ್ಕೆ ನಾನು ಮಂಗಳೂರಿನ ಇಸ್ಕಾನ್ ಮಂಗಳೂರು PVS ಕಲಾಕುಂಜ ಮಂದಿರದಲ್ಲಿ ನಿಂತುಕೊಂಡು ಕೃಷ್ಣನ ಸಮ್ಮುಖದಲ್ಲಿ ನಿಂತುಕೊಂಡು ಮಂಗಳೂರಿನ ಜನತೆಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಆದರದ ಸ್ವಾಗತ, ಸುಸ್ವಾಗತ. 15ನೇ ತಾರೀಕರಂದು PVS ಕಲಾಕುಂಜದ ಈ ಒಂದು ಮಂದಿರದಲ್ಲಿ ಬಹಳಷ್ಟು ಹಲವು ವಿಧದ ಕಾರ್ಯಕ್ರಮಗಳು, ಧಾರ್ಮಿಕ ಭಜನಾ ಕಾರ್ಯಕ್ರಮದಿಂದ ಬಹಳಷ್ಟು ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಾಡಿಕೊಂಡಿದ್ದಾರೆ. ಈ ಎಲ್ಲ ಕಾರ್ಯಕ್ರಮಗಳು ಬಹಳ ಅಭೂತಪೂರ್ವವಾಗಿ ಬಹಳ ಯಶಸ್ವಿಯಾಗಿ ಜರುಗಲಿಕ್ಕಿದೆ. ಪ್ರತಿ ವರ್ಷಕ್ಕಿಂತ ಈ ವರ್ಷ ಬಹಳ ವಿಭಿನ್ನ ರೀತಿಯಲ್ಲಿ, ವಿಶೇಷ ರೀತಿಯಲ್ಲಿ ಬಹಳ ದೊಡ್ಡದಾದಂಥ ಒಂದು ಹೊಸತನದ ಅಷ್ಟಮಿಯನ್ನು ಆಚರಿಸುವಂಥ ಒಂದು ಬಹಳ ದೊಡ್ಡ ರೀತಿಯ ಕೆಲಸ ಕಾರ್ಯಗಳನ್ನು ಇವತ್ತು ಇಸ್ಕಾನ್ ಸಂಸ್ಥೆ ಈ ಬಾರಿ ಮಂಗಳೂರಿನಲ್ಲಿ ಆಯೋಜನೆ ಮಾಡಲಾಗಿದೆ. ಸಣ್ಣ ಬಾಲ್ಯ ವ್ಯವಸ್ಥೆಯಲ್ಲಿರುವಂಥ ಮಕ್ಕಳಿಂದ ಹಿಡಿದು ಕಾಲೇಜು ಜೀವನದ ತಲುಪುವಂಥ ಎಲ್ಲ ಮಕ್ಕಳಿಗೆ, ಅದರಲ್ಲಿ ಅವರಿಗೆ ಕಲರಿಂಗ್ ಕಾಂಪಿಟೇಷನ್ ಇಂದ ಹಿಡಿದು ಕ್ಲೇ ಮೌಲ್ಡಿಂಗ್, ಡ್ರಾಯಿಂಗ್ ಕಾಂಪಿಟೇಷನ್, ಆರ್ಟ್ ಮತ್ತು ಕ್ರಾಫ್ಟ್, ಮ್ಯೂಸಿಕ್, ಕ್ವಿಜ್, ಭರತನಾಟ್ಯಂ, ಸೋಲೋ ಭರತನಾಟ್ಯಂ ಗ್ರೂಪ್ ಕ್ವಿಜ್ ಕಾಂಪಿಟೇಷನ್, ಇದೇ ರೀತಿ ಶ್ಲೋಕವನ್ನು ಹೇಳುವಂಥದ್ದು, ಮಟ್ಕಾ ಪೇಂಟಿಂಗ್, ಫ್ಯಾನ್ಸಿ ಡ್ರೆಸ್, ಹೀಗೆ ಹಲವು ಕಾರ್ಯಕ್ರಮಗಳನ್ನು ಅವರು ಜೋಡಣೆ ಮಾಡಿಕೊಂಡಿದ್ದಾರೆ. ಸಂತೃಪ್ತಿ ಪರಿಯಾಳ ಬಳಗ ಒಡಿಪುದ 3ನೇ ವರ್ಷದ ಆಟಿದ ಗೌಜಿ ಗಮ್ಮತ್ ಕುಟುಂಬ ಸಮ್ಮೇಳನ ಕಾರ್ಯಕ್ರಮ ಶೇಖರ ಸಾಲ್ಯನ್ ಗುರ್ಕಾರ್ಮಿಡ್ ಒಡಿಪುದ ಅಮೃತ್ ಗಾರ್ಡನ್ ನಡೆತಂಡ. ಒಡಿಪುದ ಅಮೃತ್ ಗಾರ್ಡನ್ ಸಂತೃಪ್ತಿ ಪರಿಯಾಳ ಬಳಗ ಒಡಿಪುದ 3ನೇ ವರ್ಷದ ಆಟಿದ ಗೌಜಿ ಗಮ್ಮತ್ ಕುಟುಂಬ ಸಮ್ಮೇಳನ ಕಾರ್ಯಕ್ರಮ ಅಟಣೆ ಮಲ್ತದಿತ್ತರ. ಶೇಖರ ಸಾಲ್ಯನ್ ಗುರ್ಕಾರ್ಮೆ ವಹಿಸ್ತಿತ್ತರ. ಹರ್ಷ ಭಾರತಿ ಟ್ರಸ್ಟ್ ಪ್ರವರ್ತಕರ ಹರೀಶ್ ಸುವರ್ಣ ಕಲ್ಸಂಕ ದೀಟಿಗೆ ಬಲ್ಪು ಪತ್ತಾದ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಹರೀಶ್ ಸುವರ್ಣ ಪಾತಿರ್ದ ನಮ್ಮ ಹಿರಿಯರ ಬಾರಿ ಕಷ್ಟಬತ್ತದ ಜೀವನ ಸಾಕ್ಸ ಹೊಂದಿತ್ತರ. ಇಂದೇ ನಿತ್ಯದ ಜೋಕ್ಲಿಗೆ ತೆರಿಪಾವನ ಕೆಲಸ ಆವಡೊಂದು ಪಂಡ್ಯರ. ಜೋಕ್ಲಿಗೆ ಪೊಂಜೋಲೆಗೆ ಅಂಜೋಲೆಗೆ ಗ್ರಾಮೀಣ ಬೇತೆ ಬೇತೆ ಗೊಬ್ಬಲೆನ ನಡಪಾದಿತ್ತದ ಗೆಂದಿನಕ್ಲಿಗೆ ಇನಾಮ್ಲೆನ ಈ ಪೊರ್ತುಡು ಪಟ್ಟಿಯರ. ಆಟಿ ಸೇರ್ನಂಚ ಮರಿಯಲದ ಬಗೆ ಬಗೆತ ಆಟಿಲ್ ಬೆನ್ನಿ ಸಾಗುಲಿಗೆ ಗಲಸೊಂದಿತ್ತಿನ ಸಾಧನೆನ ಪ್ರದರ್ಶನದಿದ್ದಿತ್ತೆರ. ರವಿರಾಜ್ ಗಿದಿಯೂರು ಒಡಿಪು ಜಿಲ್ಲಾ ಪರಿಯಾಳ ಸಮಾಜದ ಗುರ್ಕಾರ್ಯರ ಶಂಕರ ಸಾಲ್ಯಾನ್ ಕಟಪಾಡಿ ಮಲ್ಲ ಬಿನ್ನೆರಾದಿತ್ತೆರ. ದುಂಬುದ ತುಳುಸಿನೆ ಮಲೆಗೆ ಪೊರ್ಲುದ ಪದವರ ಹೊಂದಿತ್ತಿನ ಕುಡ್ಲದ ಭೋಜ ಸುವರ್ಣ ದೈವರಾಧಿಕರ ರಾಜ್ಯ ಸುವರ್ಣ ಉದ್ಯಾವರ ಬೆಳುವಾಯಿ ಗ್ರಾಮ ಪಂಚಾಯತ್ ಒತ್ತು ಗುರ್ಕಾರ್ದಿ ಜಯಂತಿ ಪಿ ಸಾಲ್ಯನ್, ದುಂಬುದ ಅಬಕಾರಿ ಇನ್ಸ್ಪೆಕ್ಟರ್ ಜಯಕರ ಸಾಲ್ಯನ್ ಬೆಳುವಾಯಿ, ತೆರಿಗೆ ಸಲಹೆಗಾರರ ಉದಯ ಸುವರ್ಣ ಕಲ್ಯಾಣಪುರ ಮಕ್ಳಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ.
ಮುಂಜಾನೆ ವರ್ಷದ ವಾರ್ಷಿಕೋತ್ಸವ ಉಡುಪಿದ ಯಾತ ಅಮೃತ್ ಗಾರ್ಡನ್ ಪರಿಸರ ನಮ್ಮ 3 ವರ್ಷ ನಿರಂತರ ಮಲ್ತಂದಲ್ಲ. ಈ ವರ್ಷ ಎಂಕಲು ಯಾಪಲ ಪಗೆಲ್ ಮಲ್ತಂದಿತ್ತ ಎಂಕಲು ಮುಂದಿನ ಸಾಯಂಕಾಲ ಪಂಡ ಬಯ್ಯದ ಪೊರ್ತೋಡು ಗೋಧೋಳಿ ಮುಹೂರ್ತೋಡ್ದು ಪ್ರಾರಂಭ ಮಲ್ತದ. ಆಯ್ಕೆಂದು ಬಂದಾಗ ಶಾಲೆಗೆ ಪೋಪಿನ ಜೋಕ್ಲೆಗ್ಲ ಈ ಒಂಜಿ ನಮ್ಮ ಆಟಿದ ತುಂಬದಾಕಲು ಹಿರಿಯಕ್ಕಲು ಈ ಒಂಜಿ ಎಂಚ ಒಂದೇನು ಮಲ್ತಂದಿತ್ತಾರೆ ಆಯ್ತಾ. ಇತಿಹಾಸ ಪರಂಪರೆ ನಮ್ಮ ಜೋಕ್ಲೆಗ್ಲ ಗೊತ್ತೋಡು ಅನ್ಪಿನ ಉದ್ದೇಶೋಡು ಜೋಕುಲ್ಲ ಬರೋಡು ಅಖಿಲನ ಪೋಷಕರ್ಲ ಬರೋಡು ಅನ್ಪಿನ ಉದ್ದೇಶೋಡು ಎಂಕಲು ಬಯ್ಯಾಗದೀಯ. ಇನ್ನೇ ಬಾರಿ ಈ ಗೌಜಿ ಗಮ್ಮತ್ ಮನ್ಪಿನ ಕುಟುಂಬ ಸಮ್ಮೇಳನದ ಕಾರ್ಯಕ್ರಮಕ್ಕೂ ಸರಿಯಾದ ಅರ್ಥಪೂರ್ಣವಾದ ಈ ಕಾರ್ಯಕ್ರಮ ಆವತ್ತುಂಡು. ಸುರಟು ಜೋಕ್ಲೆಗ ಬೊಡಾಯಿನ ಗೊಬ್ಬಲು ನಮ್ಮ ಹಳ್ಳಿದ ಗೊಬ್ಬಲಿಂದಿಯ ಅಂಜನೆ ಪುಣ್ಯೋಲೆಗಲ ಅರ್ಣ್ಯೋಲೆಗಲೆಲ್ಲ ಕೆಲವು ಗೊಬ್ಬುಗಾರ ಭಾರಿ ಸಂತೋಷಡು ಅಗಲ ಗೊಬ್ಬದು ಇನಾಮಲಿನ ಪಡೆತೊಂಡೇರು. ಅಂಚನೆ ಸಭಾ ಕಾರ್ಯಕ್ರಮ ಅಂಚನೆ ಹಿರಿಯಕಲು ಸಾಧನೆ ಮಲ್ತಿನ ಅಗಲಿನ ಸನ್ಮಾನ ಮಲ್ಪಿನ ಕಾರ್ಯಕ್ರಮ ಅಂಚನೆ ಸಮಾಜಮುಖಿ ಚಟುವಟಿಕೆಗಳ ಈ ನಮ್ಮ ಸಂತೃಪ್ತಿ ಪರಿಯಾಳ ಸಮಾಜಕ್ಕೂ ಪೂರಕವಾದ ಈ ಸಂತೃಪ್ತಿ ಬಳಕ ಕೆಲಸ ಕಾರ್ಯಗಳು ಮಲ್ತೊಂದುಂಡು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡ ನನ್ನೆಲ್ಲ ಇತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.